ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಳ್ತಿದ್ದು ಪ್ಲೇ ನಮ್ಮ ಇನ್ನು ದೂರ ಪೋಯಿ ಪಂಡ ಬೋಲ್ಪು ಇದು ಗಂಟೆ ನೋಡ ಕರೆಕ್ಟ್ ಆಜೆ ಕಾಲ ಒಂದೊತ್ತಂಡು ನಮ್ಮ ಒಂದು 7 ಗಂಟೆ ಪಿದಾರದ ಸೀದಾ ಮಧುರು ಟೆಂಪಲ್ಗೆ ಹೋಗಿ ಮಾತೆರ್ಲ ಬಲ್ಲೆ ಅಂಚನೆ ಈ ಬೋಲ್ಪುಗೆ ಎಡ್ಡೆ ರೀತಿ ಮೈಂದು ರೂಪಾಯಿ ಬಾರಿ ಪೊರ್ಲ ಆಪುಂಡು ಮಾತೆರ್ಲ ಬಲ್ಲೆ ನಮ್ಮ ಶ್ರೀ ಮಧುರು ಮದನಂತೇಶ್ವರ ಸಿದ್ಧಿವಿನಾಯಕ ದೇವಸ್ಥಾನಕ್ಕೆ ಹೋದು ಬರ್ಕ ಫ್ರೆಂಡ್ಸ್ ಬಲೆ ಅಂಚನೆ ಮೀದು ಪೂರ ರೆಡಿ ಅದು ಪಿದರ್ದು ಬಣ್ಣ ಅಮ್ಮ ದೋಸೆ ಮೈ ತೊಗೊಂಡಿತ್ತೀರಿ ಅಂಚನೆ ಕಾಲಿ ಒಂಜಿ ಕಣ್ಣ ಚಾಪರದು ನಮ್ಮ ಸೀದ ಪಿದರ್ದು ಮಧುರು ದೇವಸ್ಥಾನಕ್ಕೆ ಪಿದರ್ದು ಪೋಣಗ ಆ ರೀತಿ ಮೈಂದಿತ್ತು ಮೈಂದ ಇಡೇಟ್ ನಮ್ಮ ಬೈಕ್ ಪೋಣಗ ಐನೊಂಜಿ ಫೀಲ್ ತಿಕ್ಕೊಂಡು ಅವು ಬೇತೆ ಲೆವೆಲ್ ತಿಕ್ಕೊಂಡು ಅಂಚನೆ ಒಂತ ಬರ್ತು ಕೀಲೆ ರೋಡ್ ಉಂಡು ತೂಲೆ ಆ ರೀತಿ ಉಂಡು ಬಂಡದು ರೋಡ್ ಖಾಲಿ ಉಂಡು ಒಂದು ಆ ರೂಟ್ ಅದು ಪೋಪುನೆ ಬಂಡ ಎಲ್ಲ ಇಡ್ಡೆಡ್ಕ ಬೆದ್ರಂಪಲ ಬಾಡೂರು ಸೀತಂಗೋಳಿ ಮಾಯಿಪಾಡಿ ಆದ್ ನಮ್ಮ ದೇವಸ್ಥಾನಕ್ಕೆ ಹೋಪಣೆ ಮಧುರು ದೇವಸ್ಥಾನಕ್ಕೆ ಹೋಪಣೆ ಯಾನೆ ತೋಲು ಪನ್ನಂಡ ಬೆದ್ರಂಪಲಡುಲ್ಲ ಎನ್ನ ಊರು ಬೆದ್ರಂಪಲ ನಡುಬೈಲಿಡು ನಮ್ಮ ಇತ್ತೆ ಬೆದ್ರಂಪಲ ಕರೀದು ದೂರ ಹೋಪಣೆ ಪನ್ನಂಡ ಸೀದಾ ಶೇಣಿ ಮಣಿಯಂಪರೆ ಅದು ನಮ್ಮ ಇತ್ತೆ ದೇವಸ್ಥಾನಕ್ಕೆ ಹೋಪಣೆ ಅದನ್ನ ಬೊಲ್ಪುಗೆ ಪೋಣ ಆಯ್ನ ಫೀಲ್ ಬೇತೆ ಲೆವೆಲ್ ತಿಕ್ಕೊಂಡು ಮೈಂದಿ ಎಂಚೆತ್ತು ನೋಡ್ತಾನೆ ಎಡ್ಡೆ ರೀತಿ ಚಾಲಿಲ ಎತ್ತಂಡು ಎಲ್ಲ ರೀತಿ ಧೂಳು ಗಾಳಿ ಎಲ್ಲ ಬರೋದಿತ್ತಂಡು ಶೇನ್ ಹಿಡಿದು 8 ಕಿಲೋಮೀಟರ್ ದೂರ ಉಂಡು ಮಧುರು ಟೆಂಪಲ್ 14 ಕಿಲೋಮೀಟರ್ ದೂರ ಓಪನ್ ಒಂಜಿ ದೇವಸ್ಥಾನ ಆತಂಡ ಅಣ್ಣ ಬೊಲ್ಪು ಪಂಡ ಒಂದು 7 ಗಂಟೆ ನಮ್ಮ ಪಿದಾರ್ಥ ಒಂದು 3 ಗಂಟೆದ ಸಾದಿ ಉಂಡು ಆಡಿಗೆ ಅಂದೋಜಿ ನಮ್ಮ ಐತೆ ಮನೆಯಂಪರ ಶೇನಿ ಪೂರ ಕರೀದು ನಮ್ಮ ಐತೆ ಪೋಂದುಲ್ಲ ಫ್ರೆಂಡ್ಸ್. ಅಂಚನೆ ಎಡ್ಡೆ ರೀತಿ ಮೈಂದ ಯೂ ಇತ್ತಂಡು ಭಾರಿ ಪೊರ್ಲು ಇತ್ತಂಡು ಎಡ್ಡೆ ರೀತಿ ತಂಪುಳು ಇತ್ತಂಡು ರೋಡು ದಾಲ ತೋಜೊಂದಿಜ್ಜಂಡು ಅಂಚನೆ ಈ ರೂಟ್ ಅದು ಪೆರ್ಲ ಬರ್ಪುನ ಫಸ್ಟ್ ಮಹಾಲಕ್ಷ್ಮಿ ಬಸ್ಸನ್ನು ತೋಜೊಂಡು ಅಂಚನೆ ದುಂಬು ಪೋನ ಅಂಚನೆ ಮೈಂದು ಪೂರ ಕಮ್ಮಿಯೋಂದಿತ್ತಂಡು. ಬಾಡೂರು ಕರಿದು ನಮ್ಮ ಅಂಗಡಿ ಮುಗಿರಿಗೆ ಎತ್ಯ ಇತ್ತೆ ಮೈಂದು ಮಲ್ಲ ರೀತಿ ರೀಜಿ ಅಂಚನೆ ರೋಡ್ ಫಸ್ಟಿಗೆ ನಮಗೆ ಬೊಲ್ಪುಗೆ ತೋಜುನೆ ಸ್ಕೂಲ್ ಬಸ್ ಅಂಚನೆ ನಮ್ಮ ಇತ್ತೆ ದುಂಬು ಪೋಂದಿತ್ತೆ ಒಂದು ಅಂಗಡಿ ಮುಗೇರಿ ಜಂಕ್ಷನ್ ಅಂಚನೆ ನಮ್ಮ ದುಂಬು ಪೋದು ಕತೀಬು ನಗರ್ ಬಂದ್ಬಿಟ್ಟು ಒಂಜಿ ಊರು ಉಂಡು ಒಂಜಿ ಬಾರಿ ಪೊರ್ಲದ ಊರು ಅಲ್ಪದ ರೋಡ್ ತುನ ಒಂಜಿ ಬಾರಿ ಪೊರ್ಲುಂಡು ಮಲ್ಲ ರೀತಿ ಟರ್ನ್. ಹುತ್ತಿಗೆ ಪನ್ಪುನ ಊರು ಕರಿದು ನಮ್ಮ ಇತ್ತೆ ಕಟ್ಟದರ್ಕ ಪನ್ಪುನ ಊರಿಗೆ ಎತ್ಯ ಈ ಊರು ಹಿಡಿದು ಕಳ್ತುರುಗು ಅಂತ ಪೋಪುನ ಒಂಜಿ ಜಂಕ್ಷನ್ ಆತಂಡು ಅಂಚನೆ ಈ ರೋಡುಡೇ ದುಂಬು ಪೋಂಡ ಬಟ್ಸ್ ಚಾನಲ್ ಇಜ್ಜ ಅಕಲ್ನ ಅಂಗಡಿಲ ಉಳ್ಳಾಯಿನ ಈ ರೋಡ್ ಆದೆ ನಮ್ಮ ಇತ್ತೆ ದುಂಬು ಪೋಂದುಲ್ಲ ಬಾರಿ ಪೊರ್ಲು ಮಲ್ಲ ರೀತಿ ಮೈಂದ್ ಇಜ್ಜಂಡ ಆಂಡ ರೋಡ್ ತೀರ ಬಾರಿ ಪೊರ್ಲು ಇತ್ತಂಡು ಅಂಚನೆ ಈ ರೋಡ್ ದುಂಬುದೇ ರೋಡ್ ಮಲ್ಲ ಹೊಸ ರೋಡ್ ದಲ್ಲತ್ತು ಒಂತ ಹೊರತು ಕರಿದನ ಹೊಸ ರೋಡ್ಲ ತಿಕ್ಕಂಡು ಬಾರಿ ಪೊರ್ಲುದ ಮೈಂದ್. ಈ ರೋಡುಡೆ ಒಂಜೇ ಪೆಟ್ರೋಲ್ ಪಂಪ್ ಉಳ್ಳಾಯಿನ ಅವಳ HP ದಕ್ಕಿನ ಪೆಟ್ರೋಲ್ ಪಂಪ್ ಉಳ್ಳಾಯಿನ ನಮ್ಮಿತ ಸೀತಂಗೊಳಿಗೆ ಸೀತಂಗೊಳಿಗೆ ಎತ್ತಿನಗಣೆ ಕಜಾವುದ ರಾಸಿ ಏರ್ ಆಡ್ಕೊಂಡು ಉಂಡು ಆ ರೀತಿ ಕಜಾವ್ ಉಂಡು ದುಂಬೇ ಉಂಡು ಒಂದು ಸೀತಂಗೊಳಿ ಟೌನ್ ಗೈಸ್ ಸೀತಂಗೊಳಿ ಟೌನ್ ಇತ್ತ ಮಲ್ಲ ಆತನ ಬರೀ ಪೊರ್ಲುಂಡು ಮತ್ತೆ ನಮ್ಮ ಸೀತಂಗೊಳಿಗೆ ಪೋಂಡದಾಯ್ತ ನೆನಪಾಪಣೆ ಪಂಡ ಲಾಟ್ರಿ ಸೀತಂಗೊಳಿಗೆ 1 ಕೋಟಿ ರೂಪಾಯಿ ಲಾಟ್ರಿ ಮಗರ್ತುಂಡು ಮುರಾಣಿ ಮಗರ್ತುಂಡು ಅಂಜ ಸೀತಂಗೊಳಿಗೆ ನಮ್ಮ ಎಂಟ್ರಿ ಆಯ ಟೌನ್ ಬಾರಿ ಪೊರ್ಲುಂಡು ಟೌನ್ ಮಲ್ಲ ರೀತಿ ಖಾಲಿ
ಕಾಲೇಜ್ ಅಂಗಡಿ ಪೂರ ಓಪನ್ ಆತಂಡು ಅಲ್ಲಿ ಎಂಟ್ರಿ ಆನಾಗನೆ ಒಂಜಿ ಲಾಟ್ರಿದ ಅಂಗಡಿ ಉಂಡು ಐಕ್ ಲಾಟ್ರಿ ಮಗಿರ್ತೇನೆ. சீத்தங்கொழி மிட் டவுனுக்கு நம்ம எத்தியா ரைட்டுக்கு போண்டா கும்பலுக்கு லெஃப்ட்டுக்கு போண்டா ಬೇಲ ಬದಿಯಡ್ಕ ಹೋಗ್ನ ರೋಡ್ ಆತಂಡು ನೀರ್ಚಲ್ಗೆ ಹೋಗ್ನ ರೋಡ್ ಆತಂಡು ಸರ್ತ ಮಿತ್ತಗೆ போண்டா ಕಾಸರಗೋಡು ಮದೂರು ಮಾಯ್ಪಾಡಿಗೆ ಹೋಗ್ನ ರೋಡ್ ಆತಂಡು ಅಂಚನೆ ನಮ್ಮಿಂದ ಸೀದಾ ಸರ್ತ പോയാ ಅಂಚನೆ ಬಾರಿ ಪೊರ್ಲದೊಂಜಿ ವ್ಯೂ ಪಾಯಿಂಟ್ ಎಲ್ಲ ಇತ್ತಂಡು ಮಿತ್ತಗೆ ಹೋಣಗ ಅಲ್ಲು AI ಕ್ಯಾಮರಾ ಉಂಡು ಹೆಲ್ಮೆಟ್ ದಿಡೋನ್ಲೆ ಓಡೆ ಪೋನಲ್ಲ ಕ್ಯಾಮರಾ ಉಂಡು ಅಂಚನೆ ಹೆಲ್ಮೆಟ್ ದಿಡೋನ್ಲೆ ಜಾಗ್ರತೆ ನಿಕ್ಲ್ನ ಮಂಡೆ ನಿಕ್ಲ್ನ ಜಾಗ್ರತೆ ಅಂಚನೆ ನಮ್ಮ ಸೀದಾ போயா. ಮಾಯ್ಪಾಡಿ ಪನ್ಪುನಂಜಿ ಬಾರಿ ಪೊರ್ಲುದ ಊರು ಕರಿದು ನಮಿತ ಮಧುರು ಟೆಂಪಲ್ಗೆ ಪೋಂದುಲ್ಲ ಬಾರಿ ಪೊರ್ಲುಡು ಮೈಂದಲ ಉಂಡು ಈ ಊರುಡು ಚಳಿಲ ಉಂಡು ನಮಿತ ದುಂಬು ಪೋಂದುಲ್ಲ ಮಲ್ಲ ರೋಡ್ ಖಾಲಿ ಅದು ಇಜ್ಜಿ ನಮಿತ ಒಂತೆ ದೂರ ಉಳ್ಳಾಯಿನೆ ಮಧುರು ಟೆಂಪಲ್ಗೆ ಅಂದೋಜಿಂಜಿ ಆಜಿ 7 ಕಿಲೋಮೀಟರ್ ದೂರ ಉಪ್ಪಾತೆ ಮಲ್ಲ ಕಿಲೋಮೀಟರ್ ದೂರ ಉಪ್ಪಂದು. ಅಂಚನೆ ಈ ಜಂಕ್ಷನ್ ಹಿಡಿದು ನಮ್ಮ ಮಧುರ್ಗೂ ತಿರುಗುಣೆ ಅಂಚನೆ ರೈಟಿಗೆ ಪೋಂಡ ಕಾಸರಗೋಡು ಆ ಸೈಡ್ಗೆ ಹೋಗ್ನ ರೋಡು ಅಂಚನೆ ಲೆಫ್ಟ್ಗೆ ಪೋಂಡ ನಮ್ಮ ಮಧುರು ಟೆಂಪಲ್ಗೆ ಹೋಗ್ನ ರೋಡ್ ಆತಂಡು ನಮಿತ ಸೀದಾ ಲೆಫ್ಟ್ಗೆ ತಿರುಗಿದು ಮಧುರು ಟೆಂಪಲ್ ದಾಟಿಗೆ போயா. ಅಂಚನೆ ಬಾರಿ ಪೊರ್ಲುದೊಂಜಿ ಬೊಲ್ಪುದ ಬೈಕ್ ರೈಡ್ ಆಂಡ್ ಅಂಚನೆ ದೂರಡು ಸೂರ್ಯನೆಲ ತೂವೊಂದುಲ್ಲೆ ಬಾರಿ ಪೊರ್ಲುದ ಮೈಂದಲ ಉಂಡು ದೂರಡು ಮಧುರು ಟೆಂಪಲ್ದ ಗೋಪುರಲ ತೋಜುಂಡು ಅಂಚನೆ ದೇವಸ್ಥಾನದ ಬೊಲ್ಪುದ ಪೊರ್ಲುನು ನಿಖಿಲೆ ತುಲೆ ಮಿಸ್ ಮನ್ಪೊಡ್ಚಿ. ನೀವು ಕಾಸರಗೋಡು ಜಿಲ್ಲೆಗೆ ಬಂದರೆ ಮಿಸ್ ಮಾಡಬೇಡಿ. ಮಧುರು ಟೆಂಪಲ್ ಬಾರಿ ಪೊರ್ಲುದ ದೇವಸ್ಥಾನ ಆತಂಡು ಚಂದವಾಗಿರೋ ಒಂದು ಪಾಸಿಟಿವ್ ವೈಬ್ ಸಿಗುವ ಒಂದು ದೇವಸ್ಥಾನ ಆಗಿದೆ. ನೀವು ಕಾಸರಗೋಡಿಗೆ ಬಂದರೆ ಕಾಸರಗೋಡಿನಿಂದ ಬಸ್ ಉಂಟು ಮಧುರು ಟೆಂಪಲ್ಗೆ. ನಾನೇನು ಪಾತೆ ರುಜಿ ನಿಖಿಲೆ ದೇವಸ್ಥಾನದ ಪೊರ್ಲುನು ತೂಲೆ.